ಅಂಚ ಜೀವನೋಡು ಏಪಲ ಎಡ್ಡೆ ಮಲ್ಪೊಡು ಎಂಜಿನ ಅಂದಂದು ಎಡ್ಡೆ ಮಲ್ಪೊಡು ಯಾನ್ ಸತ್ಯ ದೇಬೇರ್ನ ಜಾತು ಅನ್ನರೆ ಮಂಡೆ ಚೊಡಿ ಪಾತೇರು ಎಡ್ಡೆ ಆಲ್ಪೊಡು ಎಡ್ಡೆ ಆಲ್ಪೊಡು ಪನ್ಪೇತಿ ಸತ್ಯ ಎಂಡ ದಾಲತ್ತಿ ಸರಿ ತುಣ್ಣ ನಮ್ಮಡ ಅಂಬಡೆ ಎಂಚಿನ ತುತ್ತೈತ ಏರೇರ್ದ ನಟ್ಟದ ಬಾಡ ಉಮ್ಮಾರ್ಪುಡಿ ತುತ್ತೈತ ಅಂದು ಅಂಗಿ ಎಡ್ಡೆ ಬೆತ್ತಿ ಉತ್ತಿ ಬೆತ್ತಿಗೆ ಉಲೈ ಎಡ್ಡೆ ಬೋಡು ನಿಚ್ಚಿ ಏರು ಪನ್ಪೇರಂಚ ಪನ್ಯರೆ ಮಾತೇರ ಪನ್ಪೇರು ಇದ ಕೆಲವು ಜನ ತುಯ್ ಬೆಟ್ಟಿಗೆ ಪನ್ಪೇರು ಆರು ಆರು ಒಂಜಿ ಅಂಗಿ ಬಾಡಿಯರ್ಲ ಗತಿ ಇದ್ದಿ ಪಾಪ ನಾಲಿ ಮೇಯ್ತು ತಿರ್ಕೊಂಡು ಪೆರ್ಮನ್ ಪೆರಾರಿನಲ್ಲಿ ಪೂಜೆದ ಬಗ್ಗೆ ಅನ್ನಿ ನಮ್ಮ ಎಣ್ಣೆ ನನ್ ಜಾರಿಗೆ ಅಂಗಿ ಬಾಡಿಯರ್ಲ ಇದ್ದಿ ಪಾಪದಾರ ಇಲ್ಲ ಅನ್ಬೋದು ತೂಲೆ ಕೋಟಿ ಗಟ್ಟಲೆ ಮಾಡ್ತಿದ್ದೀರ ಯಾರು ಅವೇ ಕೆಲವು ಜನ ತುಲೆ ಈತ ಬಂಗಾರ ಬಾಡ ಅಂತ ತಿರ್ಕೊಂಡು ನಮ್ಮ ಅನ್ಕು ಅವ್ರ ಫೋಟೋ ತುಂಡು ಅಲ್ಪ ಇಲ್ಲ ಅನ್ಬೋದು ಲೆಕ್ಕ ಕೆಂಡ ಸಾಲೋಡು ನಾದೊಂದು ಅಂತ ಕುಂಟಂಗಿ ಮೋನೆ ಕುಜಲ್ ತೂದು ಲೆಕ್ಕ ಬಾಡಿ ನರಮಾಣಿ ಬಂಡನ ಎಂಚಪ್ಪೊಡ್ಕೊಂಡ ನರಮಾಣಿ ಸಮಾಜಕ್ಕೆ ಎಡ್ಡೆ ಲೆಕ್ಕಪ್ಪು ಎಡ್ಡೆ ಮಲ್ಪೊಡ್ ನನ್ನ ನರಮಾಣಿನ ಮಂಡೆ ಬೆಟ್ಟ ಇಪ್ಪೆರೆ ಬಲ್ಲಿ ನರಮಾಣಿ ಅದು ಜೀವನೋಡು ದುಡ್ಡು ಕೊರ್ದು ಕೊನಾರವನ್ನ ಬಣ್ಣ ರಡ್ಡು ಮಾತ್ರೆ ಒಂಜಿ ನಿದ್ರೆ ಬುಕ್ಕೊಂಜಿ ತೆಲಿಕೆ ಆಪುನ ಕೋಟಿ ಗಟ್ಟಲೆ ಪಡಿಯೆ ಕಾಸು ಆಯಾಗ ಬೋರ್ಡ್ ಮಣ್ಣಗ ನಿದ್ರೆ ಆರ್ಪುನ ನಿದ್ರೆ ಆರೋಡು ನಂಡ ಸ್ವಲ್ಪ ದುಡ್ಡು ಕೊಟ್ಟು ಮಾತ್ರೆ ಬತ್ತೊಂಬರು ಅಂದ ಅವೇ ತುಲೆ ಜೊತೆ ದುಡ್ಡು ಪಡ ಹಾಗೆ ತೆಲಿಪೊಡು ಬಂಡ ತೆಲಿಕೆ ಆರ್ಪುನ ಮೂಲು ವಹಿವಾಟ ಹೆಚ್ಚಾದ ಪುಂಡು ತೆಲಿಕೆ ಆರ್ಪುನ ಅಂಚ ನರಮಾನ್ಯಾಗ ನೆಮ್ಮದಿತ್ರ ಮಾತ್ರ ನಿದ್ರೆ ಬರು ನಿದ್ರೆ ಬತ್ರ ಮಾತ್ರ ತೆಲಿಕೆ ಬರು ಅಂಚಾದ ಪುನಗ ನರಮನೆಗೆ ನೆಮ್ಮದಿ ಕೊಡು ನೆಮ್ಮದಿ ಬೋಡು ನಾಡದಾದ ಬೋಡು ಕೈಟ್ ಕಾಸು ಬೋಡು ಕಾಸು ಬೋಡು ನಾಡದಾದ ಬೋಡು ನೆಮ್ಮದಿ ಬೋಡು ಇಲ್ಲದ ಸರಿ ಬೋಡು ಅಂದ ಎನ್ನ ಮೂಲ ಸಮಾಧ್ಯಾನ ಇನ್ನು ಬಂದಿನಿ ಅಂಚ ಅಂಚ ಎಂಚಿನ ದಾನೆ ಎಂಕೊಂಜ ಅಮ್ಮೆ ಅಂದು ಮಾತೆಗಳ ಅಮ್ಮೆ ಎಂಕ್ಲೋರಿ ಎಂಚಿನ ಅವಂದಿ ಸೂರಪ್ಪೆ ಗೊತ್ತುಂಡೆ ಬಲಿಮೆ ಅನ್ಪುನ ಬಾರಿ ಬಲಿಮೆ ಬಲಿಮೆ ಕರ್ಮ ಬಾರಿ ಪುದಾರುಂಡಿ ಪೊಕ್ಕಡೆ ಏ ನಿಕ್ಕ ಪೂಜೆ ಈ ಪೊಕ್ಕಡೆ ಬಂದ್ರ ಪುದಾರ್ ಮಾತೆ ಕ್ಲಪ್ಪುನನ್ನ ಪುದಾರ್ ಮಾತೆ ಕ್ಲಪ್ಪು ಪುದಾರ್ ಮಾಡಿದ ನಮ್ಮ ಅಂದ್ ಮಾಡ್ತಾರಪ್ಪನ ಬಾರಿ ಜನತೆ ಜನ ಸೇರು ಮುರನಿ ಕೆರನ್ನ ಪುಣ್ಯ ಆ ಜನ ಗೊತ್ತು ಈ ಜನ ಅವರಿಗೆ ಬಲಿಮೆ ಮಣ್ಣೆಗೆ ಆ ಜನ ಬರ್ತದ ಹೊಸತ್ತು ಇಲ್ಲು ಕಟ್ಟದ ಬೈದಿಲ್ಲ ಬರ್ತದ ಮುಟ್ಪಾಯ ಅಣ್ಣ ನೆಮ್ಮದಿ ಇದ್ದಿದ್ದು ಆಯಾ ಸಾಲ ಮಲ್ತದ ಇಲ್ಲು ಕಟ್ಟಿನಿ ಬುಕ್ಕ ಒಡೆಯಾಗೆ ನೆಮ್ಮದಿ ಬುಕ್ಕ 25 30 ಲಕ್ಷ ಸಾಲ ಮಲ್ತೇನ ತಿಂಗಳು 31 ಹಣ ಗಂಬೆ 35 ಸಾವಿರ ಆರೆಗೆ ದಿವಸ 16 ಮಣಿ ಪದ 20 ಮಂಡೆ ನೆಮ್ಮದಿ ನೆಮ್ಮದಿ ಮಣ್ಣಾಗ ಈ ಜನ ಮಣ್ಣಿಗೆ ನಿನ್ನ ಇಲ್ಲಲ್ಲಿ ನಾಗ ಬೀದಿಂಡು ಅವು ಉಂಟು ಇಲ್ಲು ಪೂರ ಆಯ್ನ ಬುಕ್ಕನ ಆಯ್ ಬುಕ್ಕ ಐಕ್ದಾನ ಐಕ್ದಾನ ಅನ್ಪುನಿ ಇಲ್ಲಿನ ಪಾದಪ್ಪು ಮಂಡಿ ಅಯ್ಯೋ ನಾ ಮಂಡೆ ಚನ್ ಮೆಲ್ಲ ಇಂಚು ಬಣ್ಣಗೆ ಯಾರು ಮಂಡೆ ಅಣ್ಣ ಈ ಅವು ಬನ್ನೊಟ್ಟಿ ನಾನು ಮನೆ ತೆರಿಗೆ ಕಟ್ಟಂದ ಏಟು ದಿನ ವರ್ಷ ಅನ್ನೋದು ಕೇಳನೆ ಪೂಜು ಅವಕ್ಕೆ ಅನ್ನಕ್ಕೆ ಇದನ್ನ ಪೆಪ್ಪ ಬಾಯಿ ಬೆಟ್ಟಿಗೆ ಒಂಜಿ ಉಡ್ತಿ ನಿನ್ನ ಬಲಿಮೇಗ ಸೂದಿ ಮುಖ ಮುಕ್ಕುಡು ಇಲ್ಲಲ್ಲ ಅವು ಉಂಡು ಉಂಡು ಅನ್ಪುನತ್ತೆ ತೀರ್ನ ಇನ್ನು ಮನಾಡಿ ಏತು ಜಾಗ ಉಂಡು ಏತು ದುಡ್ಡು ಕೊಟ್ಟೆ ಏತು ಮನೆ ತೆರಿಗೆ ಕಟ್ಟಂದ ವರ್ಷ ತಾನೆ ಮಾತಾಡ್ತಿ ನಾನು ಎನ್ನ ಅಮ್ಮೇರ್ನ ಬಲಿಮೆದ ಬಗ್ಗೆ ಬನ್ಪುನು ಬೊಕ್ಕಡೆಲ್ಲ ಎನ್ನ ಅಮ್ಮೇರ್ನ ಅಂತ ಮಲ್ಲ ಡೋಂಗಿದ ಬಲಿಮೆದ ಜನ ಬೇಕು ಎಂಚಿನ ಬಂದಿ ಅದನ್ನ ದಿನ ಮಲ್ದಿಟ್ಟು ನಾಲದ್ದು ಒಂದು ತುಂಡು ಕೊಂಬು ಉದಾರ ಬರ್ತನ ಮನೆಲ್ಲ ನಾಲು ಮಾರುವಾಯಿ ದೊಡ್ಡ ಕವಡೆ ಕವಡೆ ಎಡ್ಡೆ ಬಳಿ ಮೇಲೆ ಎನ್ನ ಅಮ್ಮೇರ್ ತಪ್ಪನೆ ಮಾರುವಾಯಿ ದೊಡ್ಡ ಅವಳ ಧರ್ಮಗ ಚಿತ್ರಾಪುರ ಕಡಲ ಬೇಕಪ್ಪ ಎತ್ತುಂಡು ಏನ್ ಪಂಡನ ನಂಬುಗೆ ಆಮೇಲೆ ಉದಾರ ಉಂಡತಾ ಪುದಾರ್ತನ ಬಗ್ಗೆ ಬಾತಿರ್ಲಿಕ್ಕೆ ನಮ್ಮನೆ ನಾಯ್ದು ಕಡೆ ಮಾಡ್ತೀನಿ ಐಕನ್ ಬನ್ನಿಯರೇ ಹೋಗ್ತೀನಿ ಎಂಚಿನ ಬೇರೆ ಬತ್ತನಾಯನ ಮಾತೊಂದು ನೀವೇ ಪನ್ಪುನಿ ನಿಕ್ಕು ನೆಮ್ಮದಿತ್ತಿ ನಿನ್ನ ಕೈಟ್ ಕಾಸು ಉಂಟು ಕಾಸು ಒಂಜಿ ಏತುತ್ತನ ಇಲ್ಲ ಕಾಸು ಉಂಟು ಎನ್ನ ಕೈಟ್ ಪನ್ವೇನ ಕೊಂಜುಂಡಿ ಸಮಸ್ಯೆ ಇದ್ದೆ ಅಗಲಾಡಿ ಹೋಗ್ಬೇಕು ಏನು ಸಮಸ್ಯೆ ಇದ್ದದೆ ಹೋಗ್ಬೇಕು ಅಣ್ಣ ಸಮಸ್ಯೆ ಇಟ್ಟದ್ದು ಪೋಪುಂಡ ಈ ಜನ ಪೊಕ್ಕಡೆ ಎಲ್ಲ ಹೋಯ್ಬೇ ಬಸ್ಪೆಟ್ಟಿಗೆ ಪನ್ಪುಂಡಾದೆ ಗೊತ್ತು ಒರಿ ಎಂಚಿನಲ್ಲ ಅವಡು ಅಣ್ಣ ಎಂಕೊಂಜಿ ಬಲಿಮೆ ಎಂಕು ನೆಮ್ಮದಿ ಇದ್ದು ಬತ್ತೆಟ್ಟಿಗೆ ಈ ಪೋದು ಕಾಕದ್ವಲ್ಲ ಕಕ್ಕದವಲ್ಲ ನಿಕ್ ಮರ್ದು ಬಾಟೇರು ಪೋದು ಕಕ್ಕದ್ವಲ್ಲ ಕಕ್ಕದವಲ್ಲ ಕಕ್ಕ ಅವೇ ಕಕ್ಕದ್ವಲ್ಲ ಅನ್ನ ಈ ಜನ ಬಣ್ಣ ಜಾಗದ ಆಯಬೋದು ಅಲ್ಪ ಬೋದು ದುಡ್ಡು ಕೊರ್ತು ಕಕ್ಕಿ ಕಕ್ಕದ್ ಬಂದಿ ಸರಿ ತುಳಿ ಇಂಚಿದ್ದು ಪರಿಯರ್ಲ ದುಡ್ಡು ಕೊರಡು ಅಲ್ಪ ಕಕ್ಕಿಯರ್ಲ ದುಡ್ಡು ಓಡ ಎಂಟು ಕೆಲವು ಉಳ್ಳಂ ಬೇರೆ ಮೂಜಿ ಮೂಜಿ ಸರ್ತಿ ಕಕ್ಕದು ಬಂಜಿದಲ್ಲ ಬಜ್ಜೆ ನಿಂತ್ಕೊಂಡ ಕಪ್ಪಡ್ದಲ್ಲ ಕಕ್ಕು ಕಕ್ಕು ಐದು ಯಾರು ಬಂಡನೆ ಎಂಕ ನೇರ್ಪೇರಲ್ಲ ಹೆಂಗ ಎನ್ನ ಬಗ್ಗೆ ಅಪಪ್ರಚಾರ ಮಾಡ್ಕೊಂಡ್ ಇಲ್ಲ ಮಾತಾಡ್ತೀನಿ ಎಂಕ ವ್ಯವಸ್ಥೆ ವ್ಯವಸ್ಥೆ ಹೋಗಿ ವ್ಯವಸ್ಥೆ ಬಾಡಾಯಿಗೆ ಹೊರಗೆ ಏನು ಇಲ್ಲಿ ಕಟ್ಟಾಡ್ಬಾರ್ದು ಏನು ಕೋಣೆ ಬಾಡಾಯಿದು ಎಂಕ ನೆಮ್ಮದಿ ಏನು ಮುರಣಿ ಇಲ್ಲ ಅನ್ಕೊಳ್ಳೆ ಈ ನಡಪುಂಡೆ ನಡಪು ಎಂಕ್ ಬೆಚ್ಚಾಯ್ನತಿ ಈದ ಬಂದು ಬಡ್ಡಿದ 5,000 19 ಒಂಜಿ ಕೋಣೆಗೆ ಮುಂಗಾಡ ಕೊಡ್ತಾ ಇದ್ದ ಅಮ್ಮೆರೆಗೆ ಅಮ್ಮೆರೆಗೆ ಮುಂಗಾಡ ಕೊಡ್ತಾ ಇದ್ದೀನಿ ಅಮ್ಮೆರೆಗೆ ಆ ಎನ್ನ ಲೆಕ್ಕತ್ರ ಮಗೆ ಏರ್ತಿಕ್ವೆ ಎನ್ನ ಇಲ್ಲ ಯಾನೆ ಬಾಡಾಯಿ ಈ ಸರ್ತಿನೇ ಮುಟ್ಟ ಎತ್ತನತೆ ಆಂಡಲ ಈ ನಿನ್ನ ಮರ್ಯಾದೆ ಬಿಡ್ತದೆ ಮರ್ಯಾದೆ ಬಿಡ್ತದೆ ಬರೀ ದುಡ್ಡು ಮಾಡ್ಕೊಡ್ ಬೇರೆ ದುಡ್ಡು ಮಾಡ್ಕೊಡ್ ನಾನು ಬೇಳೆ ಹಾಕೊಡು ಬೇಳೆ ಸುಲಾಬೋಡ್ ಬೇಳೆ ದುಡ್ಡು ಮಾಡ್ಕೊಡ ಬೇಳೆ ಒಂದು ನಾಟ್ನಾಕ ಆಟೋಗೆ ಹೋಯ್ದು ನಿಗಂಟ ಆಟ ಬಾರಿ ಸುಲಾಭ ಜಾವ ಬಂಗೊಂಡಿಯ ಬಂಗತ್ರ ಎಂಕ ತಾನೆ ಆಟೋ ಬಯಲಾಡಲಿ ಅಣ್ಣ ಬಂಗ ಉಂಡು ಯಾನ ನಿಜವಾದಲ ಯಕ್ಷಗಾನನೇ ಅವಡನ್ನ ದಾಯ ಆಯ್ಕೆ ಮಾಡ್ತೇನೆ ಆ ಕಲೆತ್ತ ಮಿತ್ತಂಚಿನ ಪ್ರೀತಿಯನ್ನು ಐಟ್ಲ ಯಕ್ಷಗಾನ ಕಲೆಕ್ಕೆ ಈ ನಮ್ಮ ಊರು ಮರ್ಯಾದೆ ಬೇಟೆ ವಾ ಕಲೆ ಕುಂಗಿ ದಾಯದಿಂದ ಕೇಳನೆ ಬಂದ ಗಾಯನ ವಾದನ ಭಾಷಣ ಸಂಭಾಷಣ ವೇಷಭೂಷಣ ಐನಿತ್ತಿನಂಚಿನ ಕಲೆವು ಒಂದು ಕೆಂಡವು ಯಕ್ಷಗಾನ ಅಂದ್ರೆ ರಾತ್ರಿ ತುಂಬ ದೇವಿ ಮಹಾತ್ಮೆ ಸ್ಕಂದ ಪುರಾಣ ವಿಷ್ಣು ಪುರಾಣ ಶಿವಪುರಾಣ ಇಚ್ಚಿತ್ತಿನ ಎಡ್ಡೆಡ್ಡ ಪುರಾಣಲೇನೆ ಜನಕ್ಕಳಿಗೆ ಆಯ್ನಾಥ ಬೇಗ ಮುಟ್ಟವನಂಚಿನ ಕಲೆ ಬಂಡವು ಯಕ್ಷಗಾನ ಮಾತ್ರಿ ಅಂದ ಐತಿಹಾಸಿಕ ವೀರರ ನಿಂತಿನ ಕೋಟಿ ಚೆನ್ನಯ್ಯನಿ ಕಾಂತಬಾರೆ ಬುಧಬಾರೆ ದೇವು ಪುಂಜಿ ತುಳುನಾಡ ಸಿರಿ ಇಂಚಿತ್ತಿನ ವೀರ್ಯನ ಕಥೆಯನ್ನು ಜನಕುಲಕ್ಕೆ ತೆರಿಪವನಂಚಿನ ಸುಲಭದ ಕಲೆ ಮಂಡ ಅವು ಯಕ್ಷಗಾನ. ನನ್ನ ದೈವೋಲು ಮಂತ್ರ ದೇವತೆ ಹೊರಗಜ್ಜಿ ಕಲ್ಲುರ್ಟಿ ಜಾರಂದಾಯಿ ಮೈಸಂದಾಯಿ ಹುಲಿಗೆ ಇಂಚಿತ್ತಿನ ದೈವನ್ನ ಕಥೆಯನ್ನು ಜನಕುಲಕ್ಕೆ ಸುಲಭ ತೆರಿಪವನಂಚಿನ ಕಲೆ ಬಂಡ ಯಕ್ಷಗಾನ ಮಾತ್ರೆ. ಸಾಮಾಜಿಕವಾದ ನಡಪನಂಚಿನ ಮಧ್ಯನಾಡು ನಡತನಂಚಿನ ಒಂಜಿ ವಿಷಯನು ರಾತ್ರಿ ಮಧ್ಯರಾತ್ರಿದ ಉಲೈಡಿ ರಂಗ ತಲೋಡು ಬರ್ತದೆ ಕೆಲವು ಮರ್ಲೇನ್ ಬಾಬುಲ್ನಂಚಿನ ಕಲೆ ಸತ್ಯ ನಾನೊಂಜಿ ಉಂಡು ಇಡೀ ಒಂಜಿ ಪುಲ್ಯ ಮುಟ್ಟ ಬೈಯಾಡ್ದು ಬೊಲ್ಪು ಮುಟ್ಟ ಓಲ್ಲ ಇಡೆಟ್ಟು ಉಂತಂದೆ ಪುಲ್ಯ ಮುಟ್ಟ ನಿರಂತರ ನಡಪನಂಚಿನ ಕಲೆ ಬಂಡವು ಯಕ್ಷಗಾನ. ಬುಕಾಲ ಒಂಜಿ ಇಡೀ ಒಂಜಿ ರಾತ್ರಿ ಬೊಲ್ಪ ತುಂಬು 4-4 ಕೋಟಿಗೆ ಹೋದು ಮೂಜಿ ಮೂಜಿ ಪದ ಬಂಡದೆ 5-5 ಸಾವಿರ ಸಾಬಿತ್ತಾಯ್ತು. ಅಂತದ್ದು ಅಂತಂದ್ರೆ 5-5 ಕೋಟಿ ಅಂತ ಆಟೋకు ಸೇರ್ನಂತ పోయೆ ಹೋದು ಯಾನು ನಿಜವಾದ ಆಟೋకు ಸೇರ್ಕಂತ ಹೋಯ್ತು ಬಯ್ಯ ಮುಟ್ಟ ಬೇಲೆ ಪೊಯ್ಯೆ ಬುಕ್ಕ ಬೊಲ್ಪು ಮುಟ್ಟ ಆಟೋ ಬೇಲೆ ಪಕ್ಕ ಆಟೋ ಎತ್ತು ಬೇಲೆ ಕೊಂತ ಅಂಟಿನ್ ಮಾಡ್ಕೊಂಡು ಪುನರ್ ಯಾನು ಹೋದನಗ ಎಣ್ಣ ಗ್ರಾಚಾರ ಅಲ್ಪ ಈ ಸರ್ತಿ ದಾಯ್ತ ಆತದ ಗೊತ್ತಿಲ್ಲ ಏತ್ ಹೊರ್ತು ಬರ್ಪ ಅಂಡಿರಿ ಅನಂಗು ಹೊರ್ಬರ ಪತ್ತೆಕ್ ಬರ್ಬೇಡ ನಾ ಪತ್ತೆ ಕಣಗೆ ಎಂಕ್ಲ ಆಟ ಮುಗಿಯುಂದಿಯಾ ಎಂಕ್ಲ ಬಯ್ಯಡ್ 4:30 ಶುರು ಆಪುಂಡು ಮಾಡೋದು ಕಾಲ ಮಿಚ್ಚಿಗೆ ಈ ಸರ್ತಿ ಆಟ ಈ ಸರ್ತಿ ಕಾಲ ಮಿಚ್ಚಿಗೆ ಅಂದ್ ಎಣ್ಣ ಗ್ರಾಚಾರ ಗೊತ್ತಿಲ್ಲ ಅಂಚ ಇಂಚವಲ್ಲ ಬರ್ಸಾತ್ನ ಕೋಕಾಲ ಮಿಚ್ಚಿ ಬೊಲ್ಪು ಆಯ್ತು ಅವು ಯಕ್ಷಗಾನ ನನೊಂಜಿ ಇಸ ಬಂಪೆ ಅಣ್ಣೆಲೆ ಏನ್ ಪಾತೆರ್ನ ಹೆಚ್ಚಾನ ಅನ್ಕೋದಿಲ್ಲ ಇಚ್ಚತಿ ಒಂಜಿ ಕತೆ ಬಂಪೆ ನರಮಾನ್ಯನ ಜೀವನ ಎಂಚಪ್ಪೊಡು ಗೊತ್ತಿಲ್ಲ ನರಮಾನಿ ಸಂತೋಷ ನನ್ನ ನರಮಾನ್ಯನ ಜೀವನ ಪಟ್ಟು ಒರ್ಂಬದ ಮಗ್ಗಿದ ಲೆಕ್ಕ ಒರ್ಂಬದ ಮಗ್ಗಿದ ಲೆಕ್ಕ ಒರ್ಂಬದ ಮಗ್ಗಿನ ಸರಿವರ ತುಳಿ ಆಯ್ತಾ ಉತ್ತರನು ತೋಂಬಲೆ ಏನ್ ಪನಂಪೋಪೆ 9 1 9 9 9 2 18 8 1 9 9 3 27 7 2 9 9 4 36 3 6 9 9 5 45 9 6 54 9 7 63 9 8 72 9 9 81 8 1 9 9 10 90 ಅಂದ ಉತ್ತರನು ಎಂಟ ಸೇರ ಒಂದು ಬರ್ತಲ್ಲ ಕಡೆ ಮುಟ್ಟಲ್ಲ ಒರ್ಂಬನೆ ನಾನು ಈ ಶೇಷ ಕೇಳಿ 9 ಮಕ್ಕಿ 9 5 45 ಆಪುಣತೆ ಆಡಿ ಮುಟ್ಟ ಎದುರ್ದ ಮೇ ಕಮ್ಮಿಲ ಇಂಚಿದ ಮೇ ಹೆಚ್ಚಲ ಹೆಚ್ಚಲ ಐನಡ್ದು ಬುಕ್ಕ ಇಂಚಿದ ಮೇ ಹೆಚ್ಚಲ ಇಂಚಿದ ಮೇ ಕಮ್ಮಿ ಅವನು ಬರ್ತದೆ. ಎನ್ಮ ಇಡೆ ಬರ್ಪುನು ಮೂಳುತ್ತಿನ ಒಂಜಿ ಇಡೆ ಬರ್ಪುನು ನರಮಣ್ಯನ ಜೀವನಲ ಅಂಚನಿ 5 ವರ್ಷ ಮುಟ್ಟ ಮಾತ್ರ ರಂಪು ಎಂದ ಉಂಡು ಎಂದಂದು ಬಿಸಾಕಿ ಕರ್ಲು ಇತ್ತ 5 ವರ್ಷ ಕರಿನ ಇಂಚ ಬಗ್ಗೆ ಸುರಾಪಿ ಐದು ಬುಕ್ಕ ಬಿಲೆ ಕಮ್ಮಿ ಆಪುನು ಎಂಚ ಗೊತ್ತುಂಡಿ ಇಂಚಿನ ಕಂಡನ ಪ್ರಾಯ ಹೆಚ್ಚ ಬುಡೆತಿನ ಪ್ರಾಯ ಕಮ್ಮಿ ಅಂದ ಕಂಡನ ಸಂಪಾದನೆ ಕಮ್ಮಿ ಮುಲ್ಪ ಇಲ್ಲಲ್ಲಿ ಕಿರಿಕಿರಿ ಹೆಚ್ಚ ಅಂಚ ಒಂದು ಬಚ್ಚ ನರಮಣ್ಯನ ಜೀವನ ಕಮ್ಮಿ ಅಂಬ ಸುರುಕು ಬೋಡೈನಾತು ಇಲ್ಲಲ್ಲಿ ಮಲ್ತು ದಿವೋಡು ನಿಕ್ಕಲ್ಲೆಕ್ಕ ಆಂಡ ಬಜ್ಜೆ ಇತ್ತು ಅಂಚ ಅಂದ ಬದುಕುದ್ದೇನೆ ಬಜ್ಜೆಗೆ ಎಂಚಿನ ಬಿಲೆ ಎಂಚಿನ ಬಿಲೆ ಪೂರ ಸೀಕು ಮಂಜಲತ್ತ ಸೀಕು ಪೂರ ಸೀಕು ಮಂಜಲ ಬಜ್ಜೆ ಬಜ್ಜೆಗೆ ಸೀಕೆ ಮರಕ್ಕೆ ನಿಕ್ಕದಾದ ತೋಟ ನೆಂಕ ಪುರ್ದು ಓ ಬಲ ಯಾರು ಒಯ್ಕಲೆ ನನ್ನ ಅಕ್ಕಿ ಬರಿಯಲ್ಲ.